ಬೆನಿಬನಂತಿನ ದುಂಬುದ ಜನಕುಲು ಬೆನ್ನಿ ಬೆನರೆಗೆ ಕಲ್ಪಾದನೆಗಳು ವಿದ್ಯೆ ಕಲ್ಪಾದನೆಗಳು ಹಿರಿಯರು ಬೆನ್ನಿ ಆ ಕಾಲುಡು ಏನಿದ ಕಂಡ ಬೆನ್ನಿದು ನಲ್ಪ ಮುಡಿಯರಿ ಇರುವ ಮುಡಿಯರಿ ಅಲ್ಪ ಮುಡಿಯರಿ ಗೇನಿ ಕೊರೊಂದುತ್ತೇರು ಆ ಕಾಲುಡು ಇಲ್ಲದ ಜನಕುಲು ಜಾಗೃತೆಗೆ ಬೋಡದು ದನ್ನಿನ ಗಂಟು ಕೊರಡತ್ತ ಪಣ ಉದ್ದೇಶ ಕಾರ್ತಿದ ಬೆನ್ನಿ ಐಸಾತಿಗೆ ತುಪ್ಪೆ ಬಾಡದು ಉಳಾಡಿತ್ತಿನ ಬಾರ್ನ ಪಿದೈ ಕಲೆದು ತುಪ್ಪೆ ಬಾಡದು ತುಪ್ಪೆದ ಎತ್ತಿನ ಬಾರ್ನ ಕಲೆದು ಅರಿಮಲ್ತದು ದನಿಕೆ ಗೇನಿ ಕೊರಪನಂತಿನ ಕಾಲ ಆ ಕಾಲೋಡು ಆತ ಕಷ್ಟ ಎತ್ತನು అయితే ಇತದ ಕಾಲೋಡು ದನಿಬೋದು ದನಿನ ಗಂಟು ಕೊರ್ರಗೆ ಜಿಲ್ಲಾ ಗವರ್ಮೆಂಟ್ ಈ ವಾತಾವರಣ ಪ್ರಕಾರ ಒಂಜಿ ಅಗಲಗಲಿನ ಸ್ವಾಧೀನ ಮಲ್ತು ಕೊಡ್ತಾರೆ ಆ ಪ್ರಕಾರ ಬೆಂತಿನಗಲು ಮಾತ್ರ ಒಂಜಿ ತುಪ್ಪದ ಬಾರ್ನ ಜಾಗೃತಿ ಮಲ್ಪಡೋ ಉದ್ದೇಶ ಇಲ್ಲಿ ಬಿಡ್ದು ಜಾಲ ಮುಂದಿಳ್ದು ಅವೇನು ಬೋಡುದ ಲೆಕ್ಕತ್ತಿನ ತುಪ್ಪೆ ತಲೆ ಕಟ್ಟಿಟ್ಟು ತುಪ್ಪೆ ಪಾಡದು 10 ಜನ ಒಟ್ಟು ಪಾಡದು ಅಂಚನೆ ಕೆಲಸದಲ್ಲಿ ಒಟ್ಟು ಪಾಡದು ಐಟು ಜೀವನ ಮಲ್ತಂದು ಅವೇನು ಒಂಜಿ ಜಾರ್ದ ಪೆರಾರ್ದ ಮುಂಚೆಳ್ದು ತುಪ್ಪೆ ಕಲಿದು ಬಾರ್ ಅರಿಮಲ್ತದು ಅವೇನು ದಾಸ್ತಾನದಿ ಹೊಂದುತ್ತೇರು ಬಂದಲೆ ಮಾತ್ರೆಗಳ ನಿಗಳಿಗೆ ದಯ ಮಲ್ತು ಬಂತೀನಿ ಮಾತ್ರೆಗಳ ಇಂಚನೆ ಬೆನ್ನಿನ ಕಾಗೋಳಿ ಮಲ್ಪನಂತಿನ ಅವಕಾಶನು ಮಾತ್ರೆಗಳ ಮಲ್ಕೊಂಡ್ಲೆ ಅಗುಲಗುಲು ಆ ಬೆನ್ನಿನ ಗೊತ್ತಲೆ ಅವೇನು ಪಡೀಲಿ ಬೋಡಾಡೆ ಬೆನ್ನಿ ಬೆನ್ನಿನ ಸಾಧನೆ ಬಲ್ಲಿ ಏತೆ ಕಷ್ಟ ಬರಡು ಏತೆ ನಷ್ಟ ಆಡು ಪ್ರಯೋಜನ ದೇವರ ಇನ್ನಿತರ ಎಲೆ ಬರುತ್ತದೆ.